ಮಹಾರಾಷ್ಟ್ರದ ಕೊಲ್ಲಾಪುರ ಬಕ್ಕ ಒಂಬೈದ ಮಹಾಲಕ್ಷ್ಮಿ ದೇವಸ್ಥಾನ ಮಲ್ಲ ಅವಿಡು ಬಕ್ಕ ಮಲ್ಲ ದೇವಸ್ಥಾನ ನಮ್ಮ ಉಚ್ಚಿಲದ ಈ ಸೈಡ್ ಉಪ್ಪಳ್ಳೊಡ್ದು ಇಂಚಿದ ಶೀರೂರು ಗಡಿ ಭಾಗ ಮುಟ್ಟದ ಮಗವೀರ ಜಯ ಜಯ ದೇವಿ ಜಯ ಜಗ ಜನನಿ ಜಯ ಜಯ ಸರಸ್ವತಿ ಬರ ರಾಮಾಯಣದ ಏನು ಕತೆ ಉಂಡು ಅವು ಪೂರ ಕೆತ್ತನೆ ಮಲ್ದಿರಿ. ನಮಸ್ಕಾರ, ಇನ್ನು ಉಚ್ಚಿಲೆ ಬೈದನು ಉಚ್ಚಿಲೆ ಬಂದು ಉಡುಪಿಗೆ ಒಂಜಿ ಕೊರತೆ ಅಂದ್ರೆ ಬನ್ನ ಉಡುಪಿ ಪೂರ ಪೂರ ಬಾರಿ ಗ್ರ್ಯಾಂಡ್ ಅಪ್ಪ ನಾಂಡ ನಮ್ಮ ದಸರಾ ಒಂಜಿತ್ತು ಉಡುಪಿದಲ್ಲಿ ಬರೋ ಕುಡ್ಲ ಹೋಯ್ತಾರೆ ಆಂಡ ಈ ಸರ್ತಿ ನಮ್ಮ ಉಡುಪಿಡಿ ಉಂಡು ಉಡುಪಿ ದಸರಾನ ಉಚ್ಚಿಲ ದಸರಾ ಅವು ಜನಕುಲ ಬಾಡಿ ಪುರಿಸಿ ಉಡುಪಿ ದಸರಾ ಬಂದೇ ಉಂಡು ಅಂಚ ಇನಿ ದೇವಿನ ಸ್ಥಾಪನೆ ಅವು ಅಂಚ ತೂಕ ಬಂದು ನಿಗಲೆ ಬರೋ ತೋಜಗ ಇಂಚ ಬಂದು ಒಂದು ಮಹಾಲಕ್ಷ್ಮಿ ದೇವಸ್ಥಾನ ಏತ್ ಮಲ್ಲ ಬನ್ನ ಇಡೀ ನಮ್ಮ ಇಂಡಿಯಡ್ ಉಂಡತಿ. ಮಹಾರಾಷ್ಟ್ರದ ಕೊಲ್ಲಾಪುರ ಬಕ್ಕ ಒಂಬೈದ ಮಹಾಲಕ್ಷ್ಮಿ ದೇವಸ್ಥಾನ ಮಲ್ಲ ಅವಿಡು ಬಕ್ಕ ಮಲ್ಲ ದೇವಸ್ಥಾನ ನಮ್ಮ ಉಚ್ಚಿಲದ ಈ ಸೈಡ್ ಉಪ್ಪಳ್ಳೊಡ್ದು ಇಂಚಿದ ಶೀರೂರು ಗಡಿ ಭಾಗ ಮುಟ್ಟದ ಮಗವೀರ ಮಾತಾಗಲಿಲ್ಲ ಈ ದೇವಿ ನಮ್ಮ ಮಹಾಲಕ್ಷ್ಮಿ ದೇವಿ ಕುಲದೇವಿ. ಈ ದೇವಸ್ಥಾನದ ಜೀರ್ಣೋದ್ಧಾರಿ ಈ ಸರ್ತಿ ಹೇಳ್ತೀನಿ ದುಂಬು ಕಿಂಜತ್ತನು ದೇವಸ್ಥಾನ ಈಸೆ ಭಾರಿ ಪೊರ್ಲು ಮಲ್ದಿರು ಮಾತಾಗಲವರ ಬತ್ತ ತೂಪಿನಂಚಿನ ದೇವಸ್ಥಾನ ನಿಗಲು ಈ ನವರಾತ್ರಿಡು ಒಂದಿನ ನಡೆಯ ಬರೋಲಿ ಸರೋವರ ಉಂಡು ಶ್ರೀ ಲಕ್ಷ್ಮೀ ತೀರ್ಥ ಸರೋವರ ಭಾರಿ ಪೊರ್ಲು ಉಂಟು ದೇವಸ್ಥಾನ. ಒಂದು ತಗಡ್ ಶೀಟ್ ಪೂರ ಬಾರದು ಅಂತ ಗೊತ್ತಾವ ಕೇರಳ ಸ್ಟೈಲ್ ಉಂಡು ಅಂತೆ. ಮಸ್ತ್ ಜಾಗ ದೇವಿನ ಪುರ ಸ್ಥಾಪನೆ ಆತಂಡು ಈಸ ನಮ್ಮ ದೇವಿನ ತೂಕ ಮೂರ್ತಿ ಪುರ ಎಂಚ ಉಂಡು ಬರ ತೂಕ ಇವ್ರು ಲೇಟ್ ಆಣೆ ಬನ್ನ. ಜಯ ಜಯ ದೇವಿ ಜಯ ಜಗ ಜನನಿ ಜಯ ಜಯ ಸರಸ್ವತಿ ಮಾಯಿ ಜಯ ಜಯ ದೇವಿ ಜಯ ಜಗ ಜನನಿ ಜಯ ಜಯ ಸರಸ್ವತಿ ಮಾಯಿ ಜಯ ಜಯ जय जय भवानी जय शर्वाणी जय जय भवानी जय शर्वाणी जय त्रिभुवन सुखदाई जय जय भवानी जय शर्वाणी जय त्रिभुवन सुखदाई तेरे माया ಎಂಚತ್ತನು ಭಾರಿ ಪೊರ್ಲು ಮಲ್ದೇರು ದೇವಿನ ಮೂರ್ತಿ ಪುರ ಆತೆ ಪೊರ್ಲು ಉಂಡು ಪೂರ ಮೂರ್ತಿ ಭಾರಿ ಪೊರ್ಲು ಉಂಡು ಏರ್ ಪುರ ನಿಗ್ಲು ಮುಂತೂರು ತೋಜಾರು ಇಂಚಿದು ನಿಗ್ಲು ಇಂಚು ಬರ್ಪಿನಾಗಲ ಅಂಡ ಹೊರಮದಿನಡು ವರ ಇಡೇ ಬತ್ತು ಬೋಲೆ ಪೂರಗಲ್ಲ ಭಾರಿ ಪೊರ್ಲು ಉಂಡು. ನೆತ್ತ ದೇವಸ್ಥಾನದ ಸುತ್ತಮುತ್ತ ಬರ ರಾಮಾಯಣದ ಏನು ಕತೆ ಉಂಡು ಅವು ಪೂರ ಕೆತ್ತನೆ ಮಲ್ದಿರು ನಿಗಲೆ ಹೊರ ಬತ್ರ ಸುತ್ತ ಮಾಡಂಗೆ ಪೂರ ರಾಮಾಯಣದ ನಿಗಲೆ ಜೋಗುಲೆಂಪರಲ್ಲೇ ಸಂಬತ್ತನ ಪೂರ ತೋಜು ಅಲ್ಲಿ ಇಡೀ ರಾಮಾಯಣ ಒಂಜಿ ದೇವಸ್ಥಾನ ಸುತ್ತೋಡು ಬರೆದಿದ್ದೀರ ಅಂಜ ಬೊಕ ಬಾರಿ ಪೊರ್ಲು ಜಾಗ ಒಂಜಿ ನವರಾತ್ರಿ ಒಂದ್ಸಲ ಒಂದಿನ ಬತ್ತು ಬೋಲಿ ಈ ಕುಡ್ಲ ಉಡುಪಿ ಅದಾಗಲಿ ಅಂಚಿದಾಗಲಿ ಎರಡು ತೂಮತ್ತಂಡ ಅವರ ಒಂಜಿ ದಿನ ಇಂಚಿನಿಗೆಲ್ಲ ಫ್ಯಾಮಿಲಿ ತೊಟ್ಟು ಬತ್ತು ಪೋಲಿ ಬೊಕ ಒಂದು ವಿಡಿಯೋ ಇಷ್ಟ ಅಂಡ ಲೈಕ್ ಮಾಡ್ಪ್ಲೆ ಕಮೆಂಟ್ ಮಾಡ್ಪ್ಲೆ ಸಬ್ಸ್ಕ್ರೈಬ್ ಶೇರ್ ಮಾಡ್ಪ್ಲಿ ಅಂತ ಜಾಸ್ತಿ ಜನಕ್ಕೂ ಗೊತ್ತಾವಡು ಈ ನಮ್ಮಲ್ಪಲ್ಲಿ ಒಂದು ಇಂಚಿನ ದೇವಸ್ಥಾನ ಉಂಡು. ಒಂದು ನವರಾತ್ರಿ ಫಸ್ಟ್ ನವರಾತ್ರಿ ಮುಲ್ತ ಜೀರ್ಣೋದ್ಧಾರ ಆಗ್ಬೇಕಾದ ಅವಳ ದಸರಾ ಬಂದು ನಮ್ಮ ವಿಸರ್ಜನೆ ಮೆರವಣಿಗೆ ಅವು ಭಾರಿ ಗ್ರ್ಯಾಂಡ್ ಉಂಡುಗೆ ಪನ್ನ ಟ್ಯಾಬ್ಲು ಪೂರ ಮಸ್ತ್ ಉಂಡು ಬೊಕ ವಿಶೇಷತೆ ಬನ್ನ ನಮ್ಮ ವಾರಣಾಸಿಡ್ ಪೂರ ಗಂಗಾ ಹರಿದ ಆಪಣದ ಅಂಚಿನ ಒಂಜಿ ವ್ಯವಸ್ಥೆ ಉಂಡಿಗೆ ಮೂಲು ಕಾಪು ಬೀಚಡ್ ವಿಸರ್ಜನೆ ಆಪಿನಿ ಮೂರ್ತಿಲ್ಲ ಆ ಟೈಮ್ 10,000 ಪೊನ್ಯೋ ನಗಲು ಪೂರ ಸೇರ್ದು ಆರತಿ ಮಲ್ಪನ ಒಂಜಿ ಕಾರ್ಯಕ್ರಮ ದೀತೆರ್ಗೆ ಅವು ಎಂಚ ಆಪುಂಡು ಅವು ತೂಕ ಆಯ್ತಾ ವೀಡಿಯೋ ಮಲ್ತು ಪಾಡೋ ಯೂಟ್ಯೂಬ್ ಆ ನೈಟ್ ಎಂಚ ಗೆಪ್ಪೆರಾಪಣ ಗೊತ್ತು ಜಾಣ ಟ್ರೈ ಮಾಡ್ಬೇಕು ಇಂಥ ವೀಡಿಯೋ ಐತೆ ತಗ ನೆಕ್ಸ್ಟ್ ವೀಡಿಯೋ ಸಿಕ್ಕ ನೀಗಲ್ಲಿ ಎಂಚಂಡು ಬನ್ನಿ ಒಂದು ವೀಡಿಯೋ ಶೇರ್ ಮಲ್ಪ್ಲಿ.